ಮಾತರೆಗಳ ನಮಸ್ಕಾರ. ನಮ್ಮ ಊರುಡು ನಮ್ಮ ಮಸ್ತ್ ಸೊಪ್ಪು ತರಕಾರಿ ಮತ್ತು ಮಲ್ಪುವ ನಮ್ಮ ಇಲ್ಲ ಕೈತಳ್ದವಡು ನಮ್ಮ ಕಂಡೋಡವಡು ಮಸ್ತ್ ನಮ್ಮಿಂದ ಸೊಪ್ಪು ತರಕಾರಿ ಮತ್ತು ಮಲ್ಪುವ. ಈ ಸೊಪ್ಪುಡು ನುಗ್ಗೆಕಾಯಿ ಸೊಪ್ಪು ಅವು ಮಸ್ತ್ ನಮ್ಮ ಬಾಡಿಗೆ ಹೆಡ್ಡೆ ಮಸ್ತ್ ವಿಟಮಿನ್ಸ್ ತಿಕ್ಕೊಂಡು ನಮ್ಮ ನುಗ್ಗೆಕಾಯಿ ಯೂಸ್ ಮಲ್ಪು ಸಾಂಬಾರು ಗಾಣಲ್ಲ. ನುಗ್ಗೆ ಸೊಪ್ಪನ್ನು ಮಾತ್ರ ನಮ್ಮ ಯೂಸೇ ಮಲ್ಪುಜ, ಜಾಸ್ತಿ ನನಗೆಲ್ಲ ಯೂಸೇ ಮಲ್ಪುಜೇರು ಆಯ್ತು ಮಸ್ತ್ ನಮ್ಮ ಬಾಡಿಗೆ ಬೆನಿಫಿಟ್ ಉಂಡು. ಬಲೆ ಇನಿ ನಮ್ಮ ನುಗ್ಗೆ ಸೊಪ್ಪುದ ಏನು ಪಲ್ಯ ಮಲ್ತು ನಿಗಲಿಗೆ ತೋಜರಗುಲ್ಲೆ ನಮ್ಮ ಈಗ ಇಲ್ಲಿ ಕೈತಲ್ಡೆ ಉಂಡು. ಬಲೆ ನುಗ್ಗೆ ಸೊಪ್ಪಿನ ಮರದೋಚ್ಬವೆ ಒಂದು ನುಗ್ಗೆ ಸೊಪ್ಪು ನಮ್ಮ ಫಸ್ಟ್ ಲಾಯಕ್ ಮಲ್ತು ಕ್ಲೀನ್ ಮಲ್ತ ನೋಡು. ಕ್ಲೀನ್ ಮಲ್ತ ಜಿನದ ಈ ನೆಟ್ ಮಸ್ತ್ ಪೂರಿ ಪುರ ಉಪ್ಪುಡು. ಈ ಮಂಜಲ್ ಪುರ ಹೀರೆ ಪುರ ಕೆಪ್ಪುಡು ಮಂಜಲ್ದು ಹೀರೆ ಪುರ ಲಾಯಕ್ ಮಲ್ತದ್ದು ಕ್ಲೀನ್ ಮಲ್ತದ್ದು ಪೂರ ಹೀರಿನ ಜಪ್ಪು ರಡ್ಡು ಕೆಂಪು ಮುಂಚಿ ಮೂಜಿ ಕಾಯಿ ಮುಂಚಿ ಅಂಚನೆ ಒಂಜಿ ನೀರುಳ್ಳಿ ಒಂದೇ ಲಾಯಕ್ ಮಲ್ತು ಕಿನಿ ಗಿಂಜ ಮಲ್ತು ಕಟ್ ಮಾಡ್ಕೊಡು. ಅಂತೆ ತಾರದ ಎಣ್ಣೆ ಮಾಡು ನೋಡು. ಎಣ್ಣೆ ಬೆಚ್ಚ ಆಗ್ಬೇಕಾ ಅಂತ ಸಾಸಿವೆ ಮಾಡು ನೋಡು. ಅಂತ ಸಾಸಿವೆ ಚಡ ಚಡ ಅಂತ ನೋಡು. ನೀರುಳ್ಳಿ ಮಾಡು ನೋಡು. ನೀರುಳ್ಳಿ ಅಂತ ಫ್ರೈ ಆಗೋದು. ಎರಡು ಪಕ್ಕ ನಮ್ಮ ಕಾಯಿ ಮುಂಚಿಲ್ಲ ಪಕ್ಕಂತ ಕೆಂಪು ಮುಂಚಿನ ಪಾಡ್ಬೋದು. కొంచెం మంజల్ పౌడర్ పడకూడదు అంతే. అయ్యాక డైరెక్ట్ ನಮ್ಮ ತಪ್ಪು ಪಾಡ್ಬಿಡೋದು. ಆಮೇಲೆ ಲಾಯಕ್ ಮತ್ತು ಮಿಕ್ಸ್ ಮಾಡ್ಕೊಡು. ಅಂಚನೆ ಒಂದೇ ಕೊಟ್ಟು ಬಿಡೋದು ಅಂತ ಬೇಯೋದು. ಆ್ಯಕ್ಚುಲಿ ನುಗ್ಗೆ ಸೊಪ್ಪು ನಮ್ಮ ಹೆಲ್ತ್ಗೆ ಭಾರಿ ಅಡ್ಡೆ. ಒಂದು ನಮ್ಮ ಆಲಸ್ಯಕ್ಕಿಂದ ಅಥವಾ ಬಿ ಪಿಗೆ ಕಂಟ್ರೋಲ್ ಆಗೋದು, ಮತ್ತು ಕಣ್ಣದ ಸಮಸ್ಯೆಗೆ ಅಥವಾ ಬಾಡಿದ ಬೊಜ್ಜು ಅಂತ ಕಮ್ಮಿ ಆಗ್ತದೆ ಸೇವನೆ ಮಾಡ್ಕೊಂಡ ಅಂತ ಬ್ಲಡ್ಡಿದ ಕ್ಲೀನ್ ಆಗ್ತದೆ, ಜೀರ್ಣಶಕ್ತಿ ಬ್ಲಡ್ಗೆ ಭಾರಿ ಅಡ್ಡೆ. ಫ್ಯಾಟ್ ಪತ್ತೆ ಕಮ್ಮಿ ಆಗ್ತದೆ. ಅಥವಾ ಈಗ ಲೈಂಗಿಕ ಸಮಸ್ಯೆ ಇರ್ತದಲ್ಲ ಒಬ್ಬರಿಗೆ ಸಮಸ್ಯೆ ಇರ್ತದಲ್ಲ ಜೋಗಡೆ ಇರುತ್ತೆ ರಕ್ತಪಡ ಮಾಡಿ ಕೊಡ್ತೀರಿ ಭಾರಿ ಅಂತ ಜೋಗಡೆ ಇಳ್ಬೋದು. ಅಂದರೆ ಪ್ರೆಗ್ನೆಂಟ್ ಕುಂದೂನಲ್ಲೆಲ್ಲ ಒಂದು ಭಾರಿ ಆಗುತ್ತೆ. ಆ್ಯಕ್ಚುಲಿ ಒಂದು ಕಫ ಬಕ ಅಂತ ವಾತಾವರ ಉಸಿರಾಗಿರೋ ಭಾರಿ ಇರುತ್ತೆ. ನಿಮಗೆ ವಾರನೆಲ್ಲ ಸೇವನೆ ಮಾಡ್ತಾರೆ ಹೆಜ್ಜೆ. ಅಂಚನೆ ಲಾಸ್ಟಿಗೆ ತಾರಾಯಿ ಅಂತ ಮಾಡುದು. ಒಂದು ತಾರಾಯಿ ಮಿಕ್ಸ್ ಮಾಡಿಕೊಡು. ನಮ್ಮ ನುಗ್ಗೆ ಸೊಪ್ಪು ಪಲ್ಯ ರೆಡಿ ಆಗ್ತದೆ.